ಪುತ್ತೂರು ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿ ನಂದನ ಬಿತ್ತಲ್ದ ಪ್ರತಿಷ್ಠಾ ಬ್ರಹ್ಮಕಲಶೋತ್ಸವಕ್ಕೆ ಬೋಡಾದ ಕೊಲ್ಯ ಬಿಲ್ಲವ ಸೇವಾ ಸಮಾಜದ ಮುತಾಲಿಕೆಡು ಪುದೆ ಕಾಣಿಕೆನು ಅಂಗಾರೆ ಕಾಂಡೆ ಒಪ್ಪಿಯಾಯರು. ಇತಿಹಾಸದ ಕಾಣಿಕದ ಜನಮಾನಿಲು ದೇಯಿ ವೈದ್ಯತಿ ಕೋಟಿ ಚೆನ್ನಯ್ಯನ ಮೂಲ ಸ್ಥಾನ ಪುತ್ತೂರು ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿ ನಂದನ ಬಿತ್ತಿಲ್ದ ಪ್ರತಿಷ್ಠಾ ಬ್ರಹ್ಮಕಲಶೋತ್ಸವ ಫೆಬ್ರವರಿ 24 ತಾರೀಕಿಗೆ ಶುರುವಾದ ಮಾರ್ಚ್ 2 ತಾರೀಕು ಮುಟ್ಟ ನಡಪೆರ ಉಂಡು. ಬ್ರಹ್ಮಕಲಶೋತ್ಸವಕ್ಕೆ ಬೋಡಾದ ಕೊಲ್ಯ ಬಿಲ್ಲವ ಸೇವಾ ಸಮಾಜದ ಮುತಾಲಿಕೆಡು ಭಕ್ತಾದಿಲಿರ್ದು ಸಂಗ್ರಹ ಮಲ್ತಿನ ಪುದೆ ಕಾಣಿಕೆಯನ್ನು ಒಪ್ಪ್ಯಾವನ ಮೆರವಣಿಗೆಗೆ ಕೊಲ್ಯ ಬ್ರಹ್ಮಶ್ರೀ ನಾರಾಯಣಗುರು ಧ್ಯಾನ ಮಂದಿರಡು ಅಂಗಾರಕಾಂಡೆ ಚಾಲನೆ ಕೊರಿಯರು. ಕೊಲ್ಯ ಬಿಲ್ಲವ ಸಮಾಜದ ಅಧ್ಯಕ್ಷರು ಶ್ರೀ ವೇಣುಗೋಪಾಲ್ ಕೊಲ್ಯ ತಾರಾಯಾಕದ ಚಾಲನೆ ಕೊರಿಯರು. ಹೊರೆಕಾಣಿಕೆಗೆ ಚಾಲನೆ ಕೊರಲು ನಮ್ಮ ಬಿಲ್ಲವ ಸೇವಾ ಸಮಾಜ ಕೊಲ್ಯದ ಅಧ್ಯಕ್ಷರ ನೆಂಚಿನ ವೇಣುಗೋಪಾಲ್ ಕೊಲ್ಯ. ಕಾಪಿಕಾಡ್ ಶ್ರೀ ಉಮಾಮಹೇಶ್ವರಿ ದೇವಸ್ಥಾನದ ಆಡಳಿತ ಮೊಕ್ತೇಸರರು ಶ್ರೀ ಎ ಜೆ ಶೇಖರ್, ಉಳ್ಳಾಲ ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆದ ಅಧ್ಯಕ್ಷರು ಶ್ರೀ ಕೆಟಿ ಸುವರ್ಣ, ಬಿಜೆಪಿ ಜಿಲ್ಲಾ ಪ್ರಧಾನ ಕಾರ್ಯದರ್ಶಿ ಶ್ರೀ ಸತೀಶ್ ಕುಂಪಲ, ಬಿಜೆಪಿ ಕ್ಷೇತ್ರ ಅಧ್ಯಕ್ಷರು ಶ್ರೀ ಚಂದ್ರಹಾಸ್ ಪಂಡಿತ್ ಹೌಸ್, ಮಾಜಿ ಅಧ್ಯಕ್ಷರು ಶ್ರೀ ಚಂದ್ರಶೇಖರ್ ಉಚ್ಚಿಲ್, ಶ್ರೀ ಸುಜಿತ್ ಪೂಜಾರಿ ಮಾಡೂರು, ಶ್ರೀಮತಿ ದೇವಕಿ ಉಳ್ಳಾಲ್, ಕೊಲ್ಯ ಬಿಲ್ಲವ ಸೇವಾ ಸಮಾಜದ ಪ್ರಮುಖರು ಮೆರವಣಿಗೆದ ಮುತಾಲಿಕೆಳಿದ್ದರು. ಗೆಜ್ಜೆಗಿರಿ ನಂದನ ಬೂಡುಡು ಗೌಜಿ ಗದ್ದೆ ಸಡಂಗರ ಅಕ್ಕಸ ಎತ್ತುತ್ತದೆ. ಕಡಲ ಕರೆ ಬರಿತ್ತ, ಮಡಲ ನಿರೆಲ ದಡಿತ್ತ ಈ ತುಳುನಾಡೆ ಮೂಲೆ ಮೂಲೆರ್ದು ಪಚ್ಚೆ ಪಿತಾಡ್ತದೆ. ಗೆಜ್ಜೆಗಿರಿ ನಂದನ ಬಿತ್ತೆಲುಗು ಅಮರು ಜೋಕುಲು ಕೋಟಿ ಚೆನ್ನಯ್ಯರೆ ಅಕ್ಲೆನ ಅಪ್ಪೆ ಏಯಿ ಬೈದು. ಕ್ಷೇತ್ರದ ನಾಡು ದೇಯಿ ಪಂಪಿನ ಅಪ್ಪೆ ಮಟ್ಟೆಲ್ದ ಇಲ್ಲೇ ಸಿರಿ ಸಿಂಗಾರಡು ಐತ ಆತಿನ ಸರ್ವ ಸಮಾಜದ ಭಕ್ತಿಗೂಡು. ಗೆಜ್ಜೆಗಿರಿ ನಂದನ ಗೂಡುಡು ಗೌಜಿ ಗದ್ದೆ ಸಡಂಗರ ಅಕ್ಕಸ ಎತ್ತ ಶ್ರೀ ರವೀಂದ್ರ ಬಂಗೇರ ಸಭೆ ಸುಧಾರಿಗೆ ಮಲ್ತೆರು. ಶ್ರೀ ಶೇಖರ್ ಕನೀರ್ ತೋಟ ಸೊಲ್ಮೆ ಸಂದಾಯರು. ಇಲ್ಲಿ ಮಾತೆಲ್ಲ ಸೇರಿದ ನಮ್ಮ ಹೊರೆ ಕಾಣಿಕೆ ನಮ್ಮ ಮಾತ ಬಾರಿ ಗೌಜಿ ಗರ್ತದೆ. ನಮ್ಮ ಪಿತಾಡನ್ನೆಲ್ಲ ಮುರಾಂದಿಂಚಲ ನಮ್ಮ ಮಾತ ಆಜಿ ಗ್ರಾಮದಾಕಲ್ಲ ಮಾತ ಸೇರೊಂದು ಈ ಒಂಜಿ ಹೊರೆ ಕಾಣಿಕೆ ಯಶಸ್ವಿ ಅವರು ಬಂದது. ಯಶಸ್ವಿ ಅವರು ಬಂದದು ನಮ್ಮ ಮುಲ್ಪ ಈ ಉಳ್ಳಾಲ ವಲಯದ ಗ್ರಾಮದಾಕಲು ಮಾತ ಸೇರೊಂದು ಒಟ್ಟಿಗೆ ಇನಿ ಹೊರೆ ಕಾಣಿಕೆ 27 ಗ್ರಾಮ ಯಶಸ್ವಿಯಾದ ನಮ್ಮ ಇನಿ ಗೆಜ್ಜೆಗಿರಿಗೆ ಪಿತಾಡೋದಿಲ್ಲ. ಮಾತ ಸಂಘ ಸಂಸ್ಥೆಗಳ ಅವೇಲಕ ಬ್ರಹ್ಮಶ್ರೀ ನಾರಾಯಣಗುರು ಮಂದಿರದ ನಮ್ಮ ಈ ಪಿತಾಡಿನ ಹೊರೆ ಕಾಣಿಕೆ ಇನ್ನು ಯಶಸ್ವಿಯಾದ ಅವರನ್ನ ಮಾತಿರಲ್ಲ ಮಾತ 27 ಗ್ರಾಮದಾಕಲೆಲ್ಲ ನಂಗೆ ಸಹಾಯ ಸಹಕಾರ ಜೊತೆಗೆ ಈ ಒಂಜಿ ಗೆಜ್ಜೆಗಿರಿತ ಇನ್ನಿಡ್ದು ಎಲ್ಲ 2 ತಾರೀಕು ಮಟ್ಟ ನಡಪುನಂಚಿನ ಈ ಒಂಜಿ ಕಾರ್ಯಕ್ರಮ ಯಶಸ್ವಿ ಅವರು.